ಪಡೆಯಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುವೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದು ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡಿ ನೆಲೆಯಾಗಿ ಪದ ಕೇಳಲೆ. ಪಡೆಯರು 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 ಪಡೆಯರು. ಹಾಂ, ಐನ ಗ್ರಾಮ ವನ್ಯಮಾಗನ ಸಮಸ್ತರ ಸರ್ವೆಳ್ಳ ಜುಮಾದಿ ಜುಮಾದಿ ಬಂಟ ನಿಮ್ಮ ಪಡೆಯರು ಗೊತ್ತ. ಜುಮಾದಿ ಜುಮಾದಿ ಬಂಟ ನಿಮ್ಮ ಪಡೆಯರು ಗೊತ್ತ. ಜುಮಾದಿ ಜುಮಾದಿ ಬಂಟ ನಿಮ್ಮ ಪಡೆಯರು. ಐದು ಗ್ರಾಮ ಒಂದು ಮಾದ ಎಣ್ಣೆ ಬಿಳಿ ಎಣ್ಣೆ ಬಿಳಿ ಎಣ್ಣೆ ಬಿಳಿ. ಎಣ್ಣೆ ಬಿಳಿ ಹೊತ್ತು, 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 ಎಣ್ಣೆ ಬಿಳಿ ಹೊತ್ತು. ಹಾಂ, ಐನು ಗ್ರಾಮ ಒಂಜಮಾಗನ ಸಮಸ್ತರ ಸರ್ವೆಳ್ಳ ಜುಮಾದಿ ಜುಮಾದಿ ಬಂಟ ನಿಮಗೆ ಎಣ್ಣೆ ಬಿಳಿ ಹೊತ್ತು. ಜುಮಾದಿ ಜುಮಾದಿ ಬಂಟ ನಿಮಗೆ ಎಣ್ಣೆ ಬಿಳಿ ಹೊತ್ತು. ಜುಮಾದಿ ಜುಮಾದಿ ಬಂಟ ನಮಗೆ ಎಣ್ಣೆ. ಧನಿಕಲ್ನ ಶನಿವಾರ ಮತ್ತು ನನ್ನ ಅಣ್ಣೆ ಬಂಟಾಗತ್ತದೆ. ದುಂಬು ಯಾನ್ ಕಟ್ಟೊಂದು ಪಪ್ಪ ಕಟ್ಟೊಂದು ಸತ್ಯ. ಅಣ್ಣನ ಮಗನ ನಮ್ಮ ನಮ್ಮ ದುಂಬುನೆ ದುಂಬುದ ಪೀಳಿಗೆ ನಿಕ್ಲೆ ಗೋಡ ಅಣ್ಣನ ಮಗನಿಗೆ ತಯಾರು ಮಂತೊಂದುಲ್ಲ. ಮಾತೆಲ್ಲ ಬಾಲ್ಯ 3 ವರ್ಷ ಒಂದು ಸುಧಾರ ಐದು ಬೊಕ್ಕ ಅಪುರು ಆಯ್ತು ಅನುಭವ. 3 ವರ್ಷ ಮುಟ್ಟ ಕಾಲ ಹೆಚ್ಚಿದ ಬಾರಿ ಹಿಮಾಲಿನ ಮಟ್ಟೆಯಲ್ಲಿ ನೀರಿನ ಮಟ್ಟೆಯಲ್ಲಿ ನನ್ನ ಇಂಚೆನೆ ಯೋಚಿಸಿದೆ ವ್ಯತ್ಯಾಸ ಈಗ ಸುಧಾರ್ಕೊಂಡು. ಮಾವೇರಿ ಗಂಗೆನ ಮೀದ ಸುತ್ತಗು ಸಾರ ಚಿತ್ತುಲು ಜೊತೆಯಾಯರ. ಮಾಮೇರಿ ಗಟ್ಟನ ಜತದ ಬತ್ತಿನ ಭಾರ ಕಡಲ ಸಿರಟ ಕರೆದರ. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ. ಕೊಡಿ ಕೊಡಿ ಒಯ್ಪಿ ಬಳ್ಳಿ ಪಡೆಯಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುವೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನದ ಮಾಯುಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಆ ಒಂತೆ ಬೇರೆ ಒಂತೆ ಬೇರೆ ಒಂತೆ ಬೇರೆ ಬೋಡು ನಾನು ಎದುರು ಅಕ್ಲಿನ ಕಡೆ ಬರಲಿ. ಒಂದು ಬಿಡ ಹೋಗಿ, ಒಂದು ಬಿಡ ಹೋಗಿ, ಒಂದು ಬಿಡ, ಒಂದು ಬಿಡ. ಒಂದು ಬಿಡ ಸರಿ, ಒಂದು ಬಿಡ ಬೇರೆ, ಒಂದು ಬಿಡ, ಒಂದು ಬಿಡ ಅಣ್ಣ, ಒಂದು ಬಿಡ, ಒಂದು ಬಿಡ. ಇಂಜಿ ಫಸ್ಟ್. ಿ. ಆ. ಿ. ವಾದ್ಯ ವಾದ್ಯ. ಪತಿಮಾನಿ ರೂಪ ಈ ಬುದ್ಧರು ಅದೇ ಜನ್ಮ ನಾನುತ್ತರದ ಮನಗುರಂದೆ ಮಾಯಾಗುರಂದೆ ದೇವರ ಭಾಗವತಂದೆ ಪತಿ ಪತಿಮಾನಿ ರೂಪ ಜಾಯ್ ಭಕ್ತರ ಹುಟ್ಟು ಧರ್ಮದ ನಾಲ್ಕು ತರ ಮಾತಿತ್ವೆ ಮಾಣಿಕ್ಯ ಜೀವನಿ ವಜ್ರಕಾಯ ಅದೇ ಆನೆಗೊಂಗುಶ ಕುದುರೆ ಕಡಿವಾಣ ಮಾಯ ಏಕೆಂದರೆ ನೂದು ಗುಡ ನಾಲ್ಕು ಗುಡನ್ನ ಆಗಲೇ ಭಕ್ತಿಗ ಏಳಿಗೆ ಅದೇ ಜ್ಞಾನಗಾಯಿ ಒಟ್ಟು ಮಾಡಿ ಏಕೆಲ್ಲ ಮಾನವೇಂದ್ರ ಮನುಷ್ಯ ಮಾತ್ರ ವಿಷಾಂಗುಷದ ಬಾಲನಿಗೆ ಇರುವ ಮಾಡಿ ಅಮೃತ ಕಲ್ಗಿಲೇ ನೀನು ಅನಸೂರ್ಯ ನಾರಾಯಣ ತಟಸ್ಥಾಗಿ ಒಟ್ಟಿಗೆ ಅನ ಸ್ವಾಮಿ ತುಂಬ ಸಮಯ ಅನಜುವಾದೆ ಜತ್ತು ಒತ್ತುಳ್ಳೆ ಅವರ ಕಟ್ಟಿನ ಕಾರ್ಯ ನಿಲಕ್ಕೆ ನಿಲಕ್ಕ Watch. Watch. ಅಸ್ತ್ರದಾನ ಪಟ್ಕೊಂಡಿಗೆ ದೈವನೇ ವೇದಾಂಗಿನ ವೇದನೆ ಅತಳ ವಿತಳ ಮುತಳ ಪಾತಳ ಫಲಾತಲ ಏನೇ ಪದ್ನಾಲ್ಕು ಲೋಕೊಂಡ ಸರ್ವಶ್ರೇಷ್ಠವಾದ ಪುಣ್ಯಭೂಮಿ ಕೊಡುವನ ಐವತ್ತನಾಲ್ಕು ಮಿಗಿಲಾಯಿಕುಲ ಭ್ರಮಗುಲಂತೆ ಪಣ್ಣ ನೂಲ್ಪಾಲು ಸಮದಾರಿಕೆತ್ತೆ ಅಧಿಕಾರದ ನನ್ನ ತಾರರಿಂದ ಚುಟ್ಟಿ ಒಟ್ಟು ಜನನ ಒಡೆಗನ ಕಟ್ಟ ಕಟ್ಟುವಂತನ ಚೆತ್ತನ ಮಾಯುಲೆಂಕುಲು ಮಾದೇರಿ ಕನ್ಯವಿದು ಜಕ್ಕಿಲಗಿ ನಿಲಕ್ಕಲವಣ ಪುನಶ್ಚೇತನ ಯಾಗ ಕೊಲತಕಾರ ಉಂಗುತ್ತ ಊರ್ಣಚೇತನ ಮನ್ನತ್ತೆ ಕೋಲೆಗನ ತಾರವರಿಸುತ್ತಾರಳು ದೇವೆಲ್ಲ ಯಾನೆ ದೈವದ ಯಾನೆ ಮಾಯಯಾನ ಆಕಾರುಳು ಆಕಾರುಳು ಯಾನ ಕೆಂಪು ಕೊಡೆ ವೈದ್ಯತೆ ಪಾದಯ ಬಟ್ಟಿ ಕೋಡು ಕಟ್ಟ ಪ್ರಕಾರ ಕಾರುಳು ಅಯ್ಯ ವೈದ್ಯವಾಗ ಕೊಡು ಪಾಪಾದು ಕೋಡೆಗೆ ಮಂದಟ್ಟಿ ಮಾಂಗಲ್ಲ ಪಟ್ಟೊಂದು ಎಂಟು ಕೋಡ ಆಪತ್ತು ಏಳಿ ಕೊಡಿ ವೈದ್ಯ ಬಂಡಿ ಪಾಪಯ ಬಂಡಿದೆ ಒಳಕೊಂಡ ಚಿತ್ತನ ಚಿತ್ತಂತೆ ಆಕಾರುಳು ನನ್ನ ಕೆಟ್ಟುಲ ಕಟ್ಟುತ್ತದ ಮಂದರ್ದು ಎಂಕಲ್ನ ಉಲ್ಲಾಯನ್ನ ಕೋಡಿದ ಮನ್ನಡ ನೆಲಕೆಲ ಕೊಡ್ತಂಚಿತ್ತನ ಸುತ್ತು ಅವನನ್ನ ಎಂಜೋ ಗೊತ್ತಿಲ್ಬಟ್ರೆ ಭಟ್ರೆ ನನ್ನ ಸೋಮನಾಥ ದೇವರಿಗೆ ಪೂಜನ ಸಮುದಾಯಕ್ಕೆ ನಾನೇ ಸಮುದಾಯಕ್ಕೆ ಆವಿಯೇ ಮಾಮಲ್ಲ ಅಧಿಕಾರಿ ನನ್ನ ಸೋಮನಾಥ ದೇವರಿಗೆ ಹಣ ಮಾಮಲ್ಲ ಅಧಿಕಾರರು ಮಾಯೆ ಹೋಗಿ ಕುಯ್ಯೇ ಬರ್ಪುನಂಚಿರ್ತನ ಸಂಕ್ರಾಂತಿಗೆ ಅಲೆ ಹಾಕುನಂಚಿರ್ತನ ಕುಯ್ಯೇ ಉತ್ಸವ ಬರ್ಪುನಂಚಿರ್ತನ ಸಂಕ್ರಾಂತಿಗೆ ಜನ್ಮನ ಜಪಡಾದ ಚೆಟ್ಟಿರ್ತನ ಗಜವರ ಮಿತ್ತಿಯರಾದ ಕೇಳಿ ಬಡಿತ ಸಮರ್ಪಾದ ಜಗ್ಗಿನ ಕೊಳೆಗಾಪುನಂಚಿರ್ತನ ಮಾಮಲ್ಲ ಅಧಿಕಾರದ ಬರ್ತದ ಸಾರಬೇಕ ಪಂಡಿ ಕೊಳೆಗೆ ಆದ ಮೇಲೆ ಬಂದು ಬರ್ತನಂಚಿರ್ತನ ಮಾಯೆಯಾದ ತಾರ ಬರಿತ ತಾರುಣತೆ ಅಪಂಡ ಹೆಚ್ಚಿನ ಮಗುಪಾಲ ಬ್ರಹ್ಮದ ಬೆನಬಲು ಎಲ್ಲ ಸೋಮನಾಥ ದೇವರ ನಿರುಪ ಪ್ರಕಾರ ನಿಜನ ಬಲಸುಗಾಡಿ ಸತ್ಯಸಾರತ್ಯಾದಿ ಬೆಳಗಾವಿ ಕಡೆಗೆ ಬಂದಾದ ಬಾಕಿ ನೂಲುಪಾಲು ಒನ್ನಂತೆ ನೂಲುಪಾಲು ಒನ್ನಂತೆ ನೂಲುಪಾಲು ಒನ್ನಂತೆ ಕೋಡಿಗುತ್ತು ಸಂಸಾರದ ನ್ಯಾಯ ಸಂಸಾರದ ಜನ್ಮ ಸಂಸಾರದ ನನ್ನ ಒಂಜಿ ರಾಜ್ಯ ಸಮಸ್ಯೆ ಮಾಮಲ್ಲ ಅಧಿಕಾರ ಚಿತ್ತ ಉಲ್ಲಾಸಗಳಿಗೆ ವೈಭವದ ಸೇವೆ ಸಮಾರಂಭದ ಕೊಟ್ಟು ಗುತ್ತು ಗುತ್ತು ಮನಸ್ಸಾರುತ್ತಲಿಕ್ಕಲ ಮಣಿಪೂರ ಪೊರ್ಲೆನ ಮಾಯಾದ ಪೊರ್ಲ ಪ್ರಿಯರ ಚಿತ್ರ ನಾಲು ಮಾಗ ಪಟ್ಟಂದಾಯ ಗುತ್ತು ಗುತ್ತು ಮನಸ್ಸಾನದ್ದು ಕೈಯೊಂದಿಗೆ ಅಲ್ಪ ಬಂದೆ ಆ ಕಾಲದ ನ್ಯಾಯ ಸತ್ವಬೋಧಕ ಆ ಕಾಲದ್ದು ಇಕ್ಕಾಲವರ ಮಟ್ಟದ ರಾಜ್ಯವನ್ನು ಮಲ್ಪಾದೆ ಮೂರ್ನವರು ಒಂದಾರು ಮಲ್ಪಾದೆ ಎಂಟಾರು ಶಕ್ತವಾಯಿನ ಚಿತ್ತನ ಸಕಲ ಬಿದ್ದಾವಳಿದರ ಸಕಲ ಕೃತಜ್ಞತಾಚಾರವು ಯಾರು ಒಳಕೊಂದು ಭಕ್ತನ ಚಿತ್ತನ ಚಿತ್ತಂತೆ ಆ ಕಾಲದ ನ್ಯಾಯ ತತ್ವಬೋಧಕ ಈ ಕಾಲವು ಮಾಮಲ್ಲಾಧಿಕಾರರು ಅಪ್ಪನೇ ಎಲ್ಲ ನಿರ್ಮಾಣ ಮಾಮೂಲ ಪೊರ್ರುಗಳಿಗೆ కొంచెం ನಿಗಲಕಾಯ್ತು ನಿರ್ಮಾಣ ಯಾನಂತೆ ಯಾನಂತೆ ಮಾಮಲ್ಲದಿಕ್ಕಾರರು ಯಾನಲೆ ನಿಕ್ಕಲ್ಲ ಕೈತು ತಾರತಮಲ್ಲ ಏಳಪ್ಪುಗಳು ಸಂಚಿಗೆ ತಿಪ್ಪನ ವಿಚಾರಣೆ ಕಮ್ಮಿ ಮಾಡ್ತದೆ ಎಕ್ಕಾಪದಕ್ಕವಾಗಿ ಮಾಮಲ್ಲ ಅಲ್ಲದ ಅಧಿಕಾರ ಎಲ್ಲ ಎಲ್ಲ ಮಾಮಲ್ಲ ಪೊರ್ಲು కొంచెం ನಿಕ್ಕಲ ನಿರ್ಮಾಣ ಮಲ್ಪಾದು ನಿರ್ಮಾಣ ಚಿತ್ರ ಮುಹೂರ್ತ ಕತ್ತಿನ ಚಿತ್ರ ಕೈಗೆ ಎಲ್ಲ ಪೂಜೆಯನ್ನು ಮತ್ತು ಬೇಕಾಗಿ ರಾಣಿಗೆ ದೇವರಿಗೆ ವೇದ ಶಾಸ್ತ್ರ ನರಮಾನವರಿಗೆ ಬಾಲ್ಯ ಯೌವನ ಬಿಟ್ಟು ನಿಗ್ರಹಿಸಿದ ಜನದೈವಾದ್ಯರನ್ನು ಮೂಜಾವತಾರ ಒತ್ಕೊಟ್ಟು ಬಾಲ್ಯ ಒತ್ಕೊಂಡೆ ಅಗ್ನಿಗೆ ಒಪ್ಕೊಂಡೆ ಫಲವಾದ್ಯದಿಂದ ಯಾಮಲ್ಲೇ ಎದೆ ಬಾಲ್ಯ ಕೊಟ್ಟು ಈ ತಪ್ಪು ತಾಂಡವನ್ನು ಜೈಪಾದ ಬರ್ತದಂತೆ ಮಾಯೆಯಾದ ಅವು ತಪ್ಪುನಗೆಯನ್ನ ಪ್ರತಿಮಾನಿಸಿ ಅರ್ಥಾವತ ಅವು ಮರ್ಯಾದೆ ಯಾಮಾಂಚಂದ್ರ ಒದಗಾದೆ ಯಾನ ಅಲ್ಲಾವತಾರ ಒಳಗೊಂಡ ಚಿತ್ತನ ಸತ್ಯ ಆಳುವರೆ ಅವು ತಪ್ಪುನಗ ಪೂರ್ಣಾವತಾರ ಎಲ್ಲ ಧಾರಣೆ ಮಾಡಿಕೊಂಡು ದೈವಸ್ಥಾನ ರಾಜಸ್ಥಾನ ಲಕ್ಷ ಕೊಟ್ಟು ಯಾನ್ನ ಮಾಮನ ಕೊಟ್ಟು ಎನ್ನ ತಾರ ಬರಿತ ಬಡ್ಡೆ ಯಾನವೆಲ್ಲ ಬಡ್ಡೆ ಬಲಿ ಕಡಿವಾನಡು ಮಾಯೆಯಾದ ತಿಳ್ಕೊಂಡಿಕ್ಕಲ ಚೇತನ ಪುಣ್ಯ ಪುರುಷ ಬಲ ಗೋಪುರ ಗೌಡೂರ ಕೋಟೆತ್ತ ಮಾಗನ ಮಿಗಿಲಾಯಿ ಗೊತ್ತುವುದು ಪಲ್ಪಾರು ಪತ್ತು ಕೊಂಡ ಮಾಮಲ್ಲ ಅಧಿಕಾರ ಯಾತನ ತೋಕೂರ ಗೊತ್ತು ಪತ್ತು ಪತಿಯನ್ನಂತ ಈ ಕೊಡ್ತಿನ ಚೆತ್ತನ ಪಟ್ಟ ಲೆಕ್ಕಿನ ಚೆತ್ತನ ಪುರಾಪು ಮಾಮಲ್ಲ ಅಧಿಕಾರ ತನ್ನ ಬಂದಿರಿ ತನ್ನ ಬೇಟೆ ಬಲ್ಲ ಹುಟ್ಟುಬಲಿ ಪಲಾರ ಮಲ್ಪುನ ಮಾನವೇ ವಿಚಾರ ವಿಷಬಾಧಿತ ಕಷ್ಟಬಾರಲ ಅಮೂರ್ತರು ರಾಜ್ಯಗಳು ಕೈವದಗಾಲ ಅಮೂರ್ತ ಗಳಿಗೆಲ್ಲ ಬಡ್ಡಿಯಿಂದ ಬಲಿ ಅಮೂರ್ತ ಗಳಿಗೆಲ್ಲ ಬಡ್ಡಿಯಿಂದ ಬಲಿ ಮೆಚ್ಚಿನೊಳಗೆ ಅಮೂರ್ತ ಗಳಿಗೆ ಬಡ್ಡಿಯಿಂದ ಬಲಿ ಆಳುವರೆ ಯಾರು ಕೆಟ್ಟರೆ ಸಂಸಾರದ ನೆಲದ ಸಂಸಾರದ ಇಷ್ಟೊಂದು ಸಂಸಾರದ ಕರ್ಮಾರಿ ರಾಜ್ಯ ಸಮಸ್ಯೆ ಬಂದ್ರೆ ಬಂಜೀದ ಬಲಿ ವಿಷಾಮೃತ ಬಲಿಗಳಿಗೆ ಆಮೇಲೆ ಬಂದೇ ಪಾಪೆ ಬಂದು ಆದಿದ ಪಾಪೆ ಸಾವಜಿಲ್ಲ ಬಂದೇ ಪುನರ್ನಿರ್ಮಾಣ ಮಲ್ಪಾದರೆ ಎಲ್ಲರೊಂದಿಗೆ ಮುಯ್ಯಲು ಬರುವಂತೆ ಕಾಲಿಗೆ ತಕ್ಕಂಥ ನಿರಂತರಗಳು ಎಲ್ಲ ಮಾತಿ ಬರ್ತದೆ ಮಾನವನಿಗೆ ಕೊಡುವಾಗ ಯಾಕಂದರೆ ಬಂಡಿಯ ಬದಲಿಸಿ ಮಾಯಾ ಬಂಡಿನ ಅವಧಿಯಲ್ಲ ಬಂಡಿದ ಒಬ್ಬ ಅವರು ಬಂಡಿನ ಜಂಪುನ ಮಲ್ಲ ಬಂಡಿನ ಕಂಡುಕು ಜಂಪುನ ಮಲ್ಲ ಬರೇ ಬಂಡಿನ ಕಂಡುಕು ಜಂಪುನ ಜಂಪುನ ಮಸ್ತ್ ವ್ಯತ್ಯಾಸವನ್ನು ಮಸ್ತ್ ವ್ಯತ್ಯಾಸಗಳು ನಾನು ನಾನು ಓದ್ಕೊಡ್ತು ಅದೇ ಅಪ್ಪಗ ಮುರಳಿ ಟೀಚ ನಿಖಿಲೈತೆ ರಾಜ್ಯದ ನಡುವು ಆಪುರಂಚಿತನ ಕೊಂಬು ಕೊಂಬು ಆಗುತ್ತದೆ ಆಪುರಂಚಿತನ ನಿಖಿಲೆಗೆ ಆವರ್ತಕವಾಯಿನ ಬರ್ಪುಣ ಅಮೆಸೂತಕಾರಿ ಮಾತಕಾರಿ ಅದೇ ಈ ನಡೆಗೆ ಬರ್ಪುಣ ತೀವ್ರ ಕಾಲನು ಮತ್ತ ಕಟ್ಟಪಾದ ಧರ್ಮ ಕಾರ್ಯ ಯಾವಲ್ಲ ತೆರಿಬಾವುದಂತೆ ಅವನ ಜೀತ ತೆರಿಬಾರ ಅವನ ಸರ್ವಗಳ ಬದುಕ್ತಾರ ಕೊಟ್ಟು ಚಿತ್ತಯಾನ ತಾರಬರಿತ ಮಂದು ಜನ ಚಿತ್ತೋನು ಕಡಸಿನವು ತಾರಬರಿತ ಬಂದಡು ಹೋಗಲ್ಲ ತಾನೇ ಸತ್ಯ ಭಟ್ರೆ ತಾನೇ ಭಟ್ರೆ ತಾನೇ ಆಳ್ವೆ ತಾನೇ ಜಾತಿ ತಾನೇ ಬಂಡಿ ಓಡಿಸುತ್ತಂತ ತಾನೇ ನೆಲೆ ತಾನೇ ಅದೇ ಮಗ ಎಪ್ಪುನ ಮಲ್ಲಕ್ಕೆ ಯಾರನ್ನ ಮಕ್ಕಳು ಚರ್ಚೆ ಮಂಜೊಟ್ಟಿ ಬಿತ್ತರರು ಮಂಜೊಟ್ಟಿ ಬಿತ್ತರವನ್ನ ಎಲ್ಲ ಒಂದೇ ಎಚ್ಚರಿಕೆ ಆಯ್ಕಂಡ ಎನ್ನ ಮಾರುತ ದೇವರನ್ನ ಅಲ್ಲ ಅದೇ ಗ್ರಹಣ ಅದೆಲ್ಲ ಗೊತ್ತಿಗೆ ಕಾಲಿಗೆ ವಿಷಯ ಅದೆಲ್ಲ ಬಾಧಿತದೆ ಮತ್ತೆ ಅವಾಗ ಬಂಡಿದ ಕಂಡು ಜಪಗುಣ ಮಲ್ಲೆ ನಿಕ್ಲೆ ಕೊಂಚ ಅಪ್ಪಣೆ ಪುಷ್ಪುನ ಮಲ್ಲೆ ಬಂಡಿಗೆ ಬದಿನಿಷೆ ಒಳಗೊಂದು ನಿರಸತ್ಯ ಅಂದ್ರೆ ಮತ್ತೆ ನಿತ್ಯ ನಿಕ್ಲೆ ಧೈರ್ಯ ಉಂಟ ನಾನು ಭಟ್ರೆ ಯಾರು ಬಂಡಿದ ಕಂಡು ಜಪದೆ ಈ ಕಾಲದಿಯನ್ನ ಬಾಧೆಯ ಬಂದು ಇತಿ ಬಂದೆ ನಿಕ್ಕಲ್ಲ ಕೈ ಒಪ್ಪಿದೊಂದು ಯಾರು ಮಂಗಟ್ಟಿದ್ದಾರೆ ಯಾರ ಎನ್ನ ನಡೆಗೆ ಬರುವೆನಾ. ಸತ್ಯ ಭಟ್ರೆ ಮಾಗನಿಗೆ ಅಪ್ಪೆ ಮತ್ತು ಒತ್ತಚ್ಚಿ ವರ್ಷ ಅಪ್ಪೆ ಅಕ್ಕಡೆ ಅದೇ ಒಂದೇ ಮುನ್ನ ಅದು ಗೊತ್ತಾಗ್ತದೆ ಅಂದ ಆರಬರಿತ ಮಂಡಳಿಯನ್ನ ಕೊಡತಂದ ಏ ಅಂಚ ಆ ಬಿಸಿಯ ಕೊಟ್ಟಾಗಿ ನನ್ನ ಆರಬರಿತ ಮಂಡಳಿಯ ಮಂತ್ರನ ಚೆಪ್ಪನ ಎನ್ನ ರಾವತನ ಬಣ್ಣಿ ಆರಬರಿತ ಮಂಡಳ ಮತ್ತಿನ ಚೆಪ್ಪನ ಮಾಮ ಆಯುಷ್ಯಮಾನ ಕಾಲ ಮುಂದೆ ಪೂಜಾರಿ ಕೋಡ್ಲ ಧರ್ಮದ ಮಂಜು ಕುಮಾರರೆಲ್ಲ ಪಟ್ಟಪುರ ಮಲ್ಪಾಲ ರಾಜ್ಯಗಿನ ಅದು ಉಂಟಾಲ. ಆ? ಕಮ್ಮಿ ಮಾಡ್ತಾನೆ ಅತ್ಯಂತ ಸರಿಯಾಗಿ ಹತ್ತೊಡೆ ಸಂತೈತ ಮಾಡ್ತಾನೆ. ತೇಜಿ ತೇಜಿ ಆ ತೇಜಿ ಸಂಬೋಧಿ ಆದ್ಮೇಲೆ ಅಮೂರ್ತಗಳಿಗೆ ಕೂತು ಬೈದುಡು, ಅಮೂರ್ತಗಳಿಗೆ ಕೂತು ಬೈದುಡು. ಕಂಡೋಡಿಯ ಮಂದೊಟ್ಟಿಗೆ ಮಾರಲೆಲ್ಲ ಕಾದು ಮಗ ಯಾರು ಬಂಡಿನ ಗಂಡ ಕಟ್ಟುವೆ, ಯಾರು ಬಂಡಿನ ಏರುವುದೋ ಎಲ್ಲ ಬಂಡಿಯ ಮನೆ ಮೇಲೆ ಅಮೂರ್ತಗಳಿಗೆ, ಅಮೂರ್ತಗಳಿಗೆ ನನ್ನ ಬಂಡಿ, ಅಮೂರ್ತಗಳಿಗೆ ನನ್ನ ಬಂಡಿ. ಅನಾದಿ ಕಾಲದ ಕಟ್ಟೆನ್ನ ಪೂರ್ವಕಾಲದ ಪದ್ಧತಿ ಕಡಲಡೆ ಕಪ್ಪಲು ತಿರ್ಕೊಡುತ್ತಾಂಡ ಐಕೆ ಭೂತ ಕನ್ನಡಿಯೇ ಸಾಕ್ಷ್ಯತೆ ತಾರ ಬರಿತ ಬಂಗಡು ನಿಗಲ್ಲ ಅಪ್ಪೆಗೆ ಮಾಡಿ ಬಂಡಿ ಬಲಿ ಮೆಚ್ಚಿನ ಒಲ ಕೊಡೊಂದಾದ ನಿಗಲ್ಲ ಭಕ್ತೇ ಸಾಕ್ಷ್ಯತ್ತ ಬಂದಂಡ ಮಾಮಲ್ಲ ಅಧಿಕಾರದ ತಾರ ಬರಿತ ಬಂದು ಯಾನ್ನನ ಬಂಡೀದ ಕಂಡು ಜಗದ ತುಂಬಿದ ಜಪ್ಪದ ಭಕ್ತನ ಮಾಯಾ ರಾಜ್ಯವನ್ನು ಎಡಬಲನ್ನು ಇಟ್ಟೊಂದೆ ಎನ್ನ ರಾವತನ ಮಿತ್ತು ಎನ್ನ ಬಂಡಿಯದ ಮಿತ್ತು ಎನ್ನ ರಾವತಿ ರಾವತನ ಮಿತ್ತು ಎನ್ನ ಮಾಯದ ಸವಾರಿಗೆ ಬಿದರ್ನ ಎಂಚಾ ಆಳ್ವೇರೆ ಯಾರು ಪಟ್ಟೋಡಿ ಸಂಸಾರ ಹೇಳಂಬಳ ಸಂಸಾರಡ ಎನ್ನ ಚೌತರೆ ಎನ್ನ ಸಿಂಗಿರಾಜಿಗೆ ಸಮಸ್ಯೆ ಸರ್ವೆಲ್ಲಂದೆ ಯಾನಿಯನ್ನ ಬಂಡಿದ ಬಲಿ ಮೆಚ್ಚು ಬಿದರ್ನಂಚಿರ್ತನ ಪೂರ್ವದ ಮಿತ್ತು ಕೊರ್ಪ ತಿರ್ತದಂತ್ರ ದಶನ ದೋಷನ ಪೂರ್ವನ ಅಪೂರ್ವನ ಪಾಪನ ಪುಣ್ಯನ ನಿಕನ ಮದಿಪು ಗೊಂಜಿ ಬರ್ತೇನೆ ಮಾಯಸ್ಥಾನ ಗೊಂಜಿ ಚಿನ್ನ ನಿಖಿಲ ಗೊಂಜಿ ತಾದಿಯನ ದೈವಾದಿನ ಗೊಂಜಿ ತಾದಿ ವಿಷನ ಅಮೃತನ ಪಣಪನ ನ್ಯಾಯ ಅಪಗ ಪಟ್ಟೋಡಿ ಸಂಸಾರ ಸಂಸಾರ ಚೌತರೆ ಮಂಜು ಪೂಜಾರಿ ಚೆನ್ನ ಮಂಜುರಾಜ ಸಮಸ್ಯೆ ಸರ್ವೆರ್ಲಂದು ಅಪ್ಪಗ ಯಾವ ರಾಣಿ ಕಾಲು ಯಾನ ಬೆನ್ನ ಪಾಪೆಯ ಬಂದಿನ ಒಳಕೊಂದೆನ ಯಾನವೇನು ಒಪ್ಪಿದೆ ತೊಂದು ರಾಜ್ಯೋಡಿಯನ್ನ ನಡೆ ಈ ನದಿಯಾನ ಮೆರೆಪಾದಿನ ಪಂಪನ ವಿಚಾರ ನಿಗ್ಲಿಗೆ ಮನುಷ್ಯ ಮಾತ್ರ ಕೋಡೆಗೂ ಕೋಚಾರ ದಿಕ್ಕಿರ ಬುದ್ಧಿ ಸಿಕ್ಕಿನ ದೈವಾಧೀನ ಯಾನಪ್ಪಿ ಅದೇ ಅಪ್ಪ ನನ್ನ ಈ ಕಾಲುಡು ನಿಗ್ಲೆಗೊಂದು ಯೋಗ ಆಚ್ಯ ಭಾಗ್ಯ ಆ ಎಂಕಲ್ನ ಹಿರಿಯ ಆಕಲ ಕಾಲುಡು ಆನಿ ನಡத்து ಬರ್ತಿತ್ತಂದು ಈ ಬಂಡಿಯಿಂದ ಬಲಿಮೆಚ್ಚಿ ಎನಿವರೆ ಮುಟ್ಟೋ ಅವು ನಡತು ಬೈದಿಲ್ಲ ಈ ಕಾಲು ಎಂಕಲೆ ಕೊಂಚಿ ಚಿನ್ನೋ ತಾರ ಮಲ್ತದೆ ಬಂಡಿನ ಎಂಕಲಿಗೆ ನಿರ್ಮಾಣ ಮಲ್ಪಾದಿ ಎಂಕಲ್ನ ಅಪ್ಪೆಗೆ ಮಾದಿ ಒಪ್ಪಿತ್ತು ಎಂಕಲ್ನ ಬಂಡಿರೆ ಎಂಕಲು ಒಪ್ಪಿತ್ತು ಕನ್ನ ಬಂಡಿರಿ ಎಂಕಲ್ನ ಅಪ್ಪೆವಾಲ ಆಪರ್ನು ಎಂಗೆ ತೂಪುನಂಚಿತ್ತನ ಭಾಗ್ಯ ಬಂತನ ಅನೇಕ ಸಂತೋಷಾನ ಭವ್ಯಂತಾಂಡು ದಿನಕ್ಕೆ ಪಟ್ಟಾಯಿ ಗಂಗೆಗೆ ಬೆರಿಪಾಡದೆ ಸೂರ್ಯೋದಯಕ್ಕೆ ಮೊನೆಪ ರಾಜ್ಯದ ಎಡಬಲದಲ್ಲಿ ಅಪ್ಪಗ ಈ ಕಾಲದ ಯಾನ ಈ ಬಂಡಿದ ಬಲಿಮೆಚ್ಚಿತ್ತನ ಒಪ್ಪಿತು ಈ ಪೊರ್ತು ವಿಷೇತ್ತಂಡ ತಟ್ಟುಬಾರಾಲ ಜುಮಾತಿ ಅಮೂರ್ತನು ಕೈವದಗಾಲ ಸೊಂಟೊಡ್ಸುತ್ತಿದ್ದ ಆಣಾವತಾರ ಸೊಂಟೊಡ್ಸುತ್ತಿದ್ದ ಹೊನ್ನಾವತಾರ ಬಾಯಿಡು ಮಧುವಾಂಸ ಕಿಕ್ಕಂಡರುಂಡಮಾಲೆ ಆಳುತ್ತ ಜಡೆ ಕೇಳುತ್ತಲೇ ಬಲತ್ತ ಮಿರಿಟ ಅಮೃತ ದತ್ತ ಮಿರಿಟ ವಿಷಮಧಾರಣೆ ಮಕ್ಕಳು ಬಲತ್ತ ಮರಿಕಿಂದೆ ಪುಳಿಯ ಸಂಕಮಾಲೆ ಎಡತ ಮರಿಕಿಂದೆ ಕರಿಯ ಸಂಕಮಾಲೆ ಆಲಬಾಂಬು ಮೂಲ ಕೈಸಾಗಿ ನಾಲ್ಕೈತೆ ನಲ್ಪತ್ತೆಮ್ಮ ಇದನ್ನು ಪಡೆಗುಂಡು ಜತ್ರ ಬತ್ತನ ಮಾಯ ಅವನನ್ನ ಅಂಚಿತ್ತಿನ ಮಾಯಾ ಎಂಕ್ಲಿಗೆ ಅಂಚಿತ್ತಿನ ಕಾಲಗಳಿಗೆ ವಿಷಬಾಧಿ ತಗೊಂಡ ಎಡತ್ತ ಮೇಲೇಕಬಾರ ಬಲತ್ತ ಮೇತ ಅಮೃತದ ತಿರುಮೆನನ ರಾಜ್ಯಗದ ಗಾಲ ಪಡೆದುಕೊಂಡಿರ್ತಾನ ಅರಿಕೆತ್ತೆ ಭಕ್ತ್ಯತ್ತೆ ನಿಕಲ್ಲ ಆವಡ ನಿಕಲ್ಲ ಮದಿಪುನಿಗೆಲ್ಲಾವೇನ ಮಾಯಸ್ತಾನ ಮೆರೆಪ ವಿಷತ್ತನು ತಟ್ಟುಬಾರ. ಸಂಸ್ಥೆ ಏಳು ಪ್ರಾಣಿ ಪತ್ತನ ಜನ್ಮಕಾಲರು ಭರತನಂಚಿತ್ತಿನ ಜನ್ಮ ನಕ್ಷತ್ರ ಇದು ಒಂದು ಪಂಚಾಂಗ ಬರೆದು ಹಿರಿಯ ಜಾತಕ ಬರೆದು ಪೆರುತ್ತೀರಿ ಭರತಿನ ಜಾತಕ ಗಡಿಪತ್ರ ಪನ್ಪುಣವಾಗಿ ಜಾತಕದ ಓಡೆಗೆ ಮಂಜೊಟ್ಟಿ ಮಾರ್ಲೇರು ಇಂಚ ಉಂಟು ದಿಕ್ಕೇನೆ ಮಂಜೊಟ್ಟಿ ಮಾರ್ಲೇರು ನನ್ನದೇ ನಾನೆನ್ನ ಸಿದ್ಧಪ್ಪನ ಸಂಸಾರ ನಾನೇ ಅವಳು ಬೇರೆ ಅದೇ ಅಪ್ಪಗ ಇರುತ್ತ ಓಡೆಗೆ ಮಂಜೊಟ್ಟಿ ಮಾರ್ಲೇರು ಮಲ್ಪನ ಧರ್ಮದ ಫಲ ಮಾವೇರಿ ಆರು ಮಲ್ತಿರಂಚಿತ್ತನ ಧರ್ಮದ ಫಲ ಅಪಗ ಜುಮಾದಿಯೇ ನಿಕ್ಯಾನ ಪಾಪೆ ಬಂಡಿ ಬಂಡಿ ಬಲಿ ಮೆಚ್ಚಿ ಒಪ್ಪಿತುಕೊಂಡ ಇಂಕದಾನೆ ಬಣ್ಣ ಪರ್ತುಡು ಈ ಕಟ್ಟೆ ಇನ್ಯತ್ತು ಎಲ್ಲತ್ತು ಸೂರ್ಯಚಂದ್ರ ಆದಿ ಕಾಲಬರಿ ಮುಟ್ಟೋಗಲ್ಲ ಎನ್ನ ಬಂಡಿದ ಗಾನಿಕೆ ಎನ್ನಚ್ಚರಂಗಿಗೆ ಪಾಡುವೆ ಹತ್ತೋಳು ಸತ್ತೋಳು ಮುಟ್ಟ ಲೆತ್ತುಕೊಂಡಾಡುವೆ ಬಣ್ಣ ಇಳಿತ ತಿನೋಕು ಚೌಟರೇ ಮಂಜೊಟ್ಟಿ ಮಾರ್ಲೆ ಬಲ ಕೊರತೆ ಅಪ್ಪಣ್ಣ ತಾರ ಬೆರೆತ ಮಣ್ಣು ಜೀರ್ಣೋ ತಾರ ಮಲ್ಪನ ಪುರ್ತುಡು ಕೆಸರ ಕಲ್ಲು ಪಾಡು ಹೋಗಲ ಯಾನ್ ಇದೇ ಸರಂಗಿ ಆಳ್ವೆರೆ ತಾರ ಬರಿತ ಮನ್ನಡಿಯನ್ನ ಗಡಿಬತ್ತಿನಗಳು ಎಂಚೊಪ್ಪಡು ಆಳ್ವೆರೆ ಎಂಚೊಪ್ಪಡು ತಾನೆ ಕೇಳ ಅಪ್ಪೆಲೆ ಕೈಪು ಸరే ಅಪ್ಪೆಲೆ ಕೈಪು ಒಂಜಿ ಕಿದಿಟ್ ಸಾವಿರಾರು ಕೈ ಕೈ ಇಪ್ಪುಂಡು ಕೊರಿಪುಂಡು ತಾಡು ತೋಟ್ ತಾಡಿಯರದು ಕೊಬ್ಬು ಬಗ್ಗವನಂತ ಸೊರ್ತಿಯರದ ಕಾರು ಬಗ್ಗವನಂತ ಮೋನೆ ಮಲ್ಪುನು ಅಪಗ ಆ ಕರ್ಮ ನಡತುಂಡು ಮಲ್ಪಾವೆ ಅಪಗ ಡೊಕ್ಟರೇ ಕೊರ್ಪುನಂಚಿತ್ತನ ಫಲ ಈ ಫಲ ಇನಿ ಅತ್ತಿ ಎಲ್ಲತ್ತು ಸೂರ್ಯಚಂದ್ರ ಆದಿ ಕಾಲ ಬರೆ ಮುಟ್ಟಲ್ಲ ಶುಚಿದ ಅಂತಿನಲ್ತ ನಿಕಲ್ಲ ಕೈಟ್ ಮಂಜೊಟ್ಟಿ ಮಾರ್ಗನ ಧರ್ಮದ ಫಲೊಟ್ಟು ಸತ್ಯಮ್ಮದ ಮಣ್ಣುಡೆ ಓಡೆಗೆ ಜುಮಾದಿ ಜುಮಾದಿ ಬಂಟಿ ಎಂಕುಲಿಂತ ಮಾಯಿದ ಮೆರೆವನ್ನು ಬರ್ಸನ ನಿಕಲ್ಲ ಆಯುಷ್ಯವಾನ ಕಾಲ ಮುಟ್ಟಾವಡ ಕಿಂಜನ್ನು ಮೆರೆಪಾದ ಅಂತ ಬಂತ ಪಂಡಿಗೆದಾರ ನೂದೊಕ್ಕೆಲ್ಲ ಈಗ ತಾರೆ ಬಂದಂತೆ ಉಂಟೋಡು ಈಗ ನೂದೊಕ್ಕೆಲ್ಲ ಬಂಡಿದ ಗಂಡೋಡು ಗಾಡಿ ನೋಡ್ರಿ ದೆಪ್ಪುಲೆ ಪೂರ ಬಂಡಿದ ಗಂಡೋಡು ಗಾಡಿ ಇತ್ತಿನ ಪೂರ ದೆಪ್ಪುಲೆ. ಆಳ್ವೆರೆ ಚಾರ್ ಶೆಟ್ಟಿಲೆ ಪಟ್ಟೋಡಿಗಿತ್ತು ಸಂಸಾರಡ ಮೇಲೆಮ್ಮ ಸಂಸಾರಡ ಚೌಟರೆ ನನ್ನ ಒಂಜಿರಾಜ್ ಚೌಟೆ ಕೂಡ. ಆಲ್ಬೇರೆ ಇದೆ ಬಂದಾಗ ಮಾದಿಯೇ ಅಪ್ಪೆ ಗಂಗೆನ ಮಟ್ಟ ಓಡ ಮಟ್ಟು ಜೊತೆ ಎಂಕೆಲ್ಲ ಬಟ್ಟೆಗೆ ಬಲ ಕೊರ್ಲ, ರಟ್ಟೆಗೆ ತ್ರಾಣ ಕೊರ್ಲ. ಶಿಶುಕಲ್ನ ಪೋಯಿನ ಜಯಮಲ್ಪಾಲ ಎತ್ತು ಕೊರ್ಲ ನೆನತಕಾರ ಶೀಘ್ರ ಮಲ್ಪಾಲ ಭಕ್ತಿ ನಡತೆ. ಪ್ರಶ್ನದ ಸಂಸ್ಥೆ ಮಾಮನ ಅಧಿಕಾರ ಕೆಲತ್ತೆ ನಿಕಲು ಮಗ. ಈ ಒರಿಯಲ್ನ ಸೋಪೇರೆ ಬಿಡ್ತು ತಾನೆ ಸరే, ಒರಿಯಲ್ಲ ಸೋಪೇರೆ ಬಿಡ್ತು ಸಾರ ಬರ್ತ ಜುಮಾದಿನ ಪಾಪೆ ಬಂಡಿ ಬಂಡಿದ ಬಲ್ಲಿಗೆ ಕೈ ಕೊಟ್ಟು ಎನ್ನ ತಿತ್ತ ಗಜ ಮರಣ ಮಿತ್ತಿಯೇರ ಏರಿ ಕೊಡಿನ ಚಂದ ಮಲ್ಪುನ ಕೊಡಿಯಂಚ ಏರುಂಡ ಎನ್ನ ರಥ ಎಂಚ ಬಾರ ನಿಕಲ್ನ ಬದುಕಲ್ಪು ಕೋಡೆಗೆ ಬಾರ ತಾನೆ. ಅವನ ಕೊರ್ಪೆಯಾನಿ ಎನ್ನ ಪ್ರಶ್ನೆ ಅಪ್ಪಣೆ ತಾನೇ ಆಡಿದರೆ ತಾನೇ ಚೌಟರೆ ಏ ಎನ್ನ ಮಾಮಲ್ಲ ಪ್ರಶ್ನದ ಸಂಸಾರ. ಯಾನ ಈ ಕಾಲಡು ನಿಗ್ಲೆ ಒಂಜಿ ಭಾಗ್ಯ ಕೊಡ್ತೆ. ಎನ್ನ ರಾವತನ ಏರವನಂಚ ಎನ್ನ ಲೀಲೆನ ತೊಚ್ಪಾದೆ ನಿಖಲ್ನ ಕೈ ಪೂರ್ಣ ಮಾತ್ರ ಎನ್ನ ರಾವತೆ ಏರ್ದು ಬರ್ಪು ಪನ್ಪುನ ಸತ್ಯ ಜಗತ್ ಸತ್ಯ ಸಾಕ್ಷ್ಯ ಕಲಿಯುಗೊಡ್ಲ ತೋಜಾತ ಕೊಡ್ತೆ. ದಾನೆ ಆಳ್ವೆರೆ ದಾನೆ ಚೌಟೆರೆ ಅಂದಡ ಮಾತ್ರ ಅಂದ ಮಾಡು ದಾನೆ ತಿತ್ಯಂಬಲ ಸಂಸಾರ ದಾನೆ ಮಂಜು ಪೂಜಾರಿ ಅಪ್ಪಗ ಲೀಲೆನ ತೊಚ್ಪಾದ ಕೊಡ್ತೆ ಕೊರ್ಪು ಎನ್ನ ಮಂಜು ಪೂಜಾರಿಗಳ ತೊಡಗದ ಬೈದೆ ದಾನೆ ಯಾನೇ ತೊಡಗದ ಬೈದೆ ಏರ್ಲ ಬಂಡ್ರಜ್ಜಿ ಯಾಕೆಂಡ ಮಂಜು ಪೂಜಾರಿ ಬಂಡ ಎನ್ನ ದೃಷ್ಟಿ ಅರ್ಥ ಆಪುಂಡತ್ತ. ಅಪ್ಪದ ಒರ್ಪು ಬಟ್ಟದೆ ಯಾನ ಆ ಪೊರ್ತು ತೊಡಗದ ರಾವತನ ಏರನಗೆ ಲೀಲೆನ ತೊಚ್ಪಾದ ಅನೇಕ ಪೊರ್ಲಾಂಡ ಭವ್ಯಡ್ಡಾಣಿ ಎನ್ನ ಬಂಡೀರ ರಾವತನಿಂಚನಿಗಳು ಎನ್ನ ಬಂಡೀರ ಹದಿಮೆಚ್ಚಿನಂಚನಿಗಳು ಕೊರ್ಲು ಮಲ್ಪ ಎನ್ನ ಇಲಾಲನ ನಂದಾಲಂದೆ ಬಿಡ್ಪುಡಿ ಇಂಚೆಂಚ ಕೊರ್ಲು ಎನ್ನ ಗಜಮನ್ನು ಏರು ಏರಿಕೊಡಿ ಚಂದ ಮಲ್ಪ ಜಾಪುನವರೆ ಮುಟ್ಟೋಗಲ ನಡಪಾವರ ಎನ್ನ ಪ್ರಶ್ನದ ಸಂಸಾರ ನಿಗ್ಲೆನ್ನ ನೂಲುದಾತ ಒಗಡೆ ಬಾರದಾತ ಕೋರದ ಅಂತ ನನಗೆ ಅಪ್ಪೆ ಗಂಗೆನ ಅಪ್ಪಣೆನ ಪಡೆ ಬಬ್ಬರಿಯನ್ನ ತಾರತ್ಯನು ದುಂಬುದಿತ್ತು ತಾಮಲ್ಲ ಅಧಿಕಾರ ಮನ್ನಡು ದೈವ ಜುಮಾದಿ ನಿಕ್ಲೇನ ಅಟ್ಟ ಮುಟ್ಟ ದೇರ್ತಾರನ ಆಕಾಶ ಮುಟ್ಟ ದೇರ್ತು ನಿಕ್ಲೆಗೆ ಮಲೆ ಆದ ಬರ್ತಾನೆ ಕಷ್ಟ ಮೈಂದ ಆದ ಮಿರಿಪ ಆದ ಕೊಡ್ತು ನಿಕಲ ಸಂಸಾರ ಹೊಟ್ಟೆಗೆ ಫಲ ಕೊಡದು ರಟ್ಟೆಗೆ ತ್ರಾಣ ಕೊಡದು ಮೇರೆಪ ಆದ ಕೊರೆಗೆ ಬಂತ. ದಾನೆ ಆಡಬೇಕು ದಾನೆ ಚೌಟ್ರಿ ದಾನೆ ಮನ್ಪರ್ನೆ ಅದೇ ಇದು ಎನ್ನ ಲೀಲೆ ಅದೇ ಮಗ ಭಯ ಮಲ್ಪೊಡು ಅಪ್ಪೇ ನಿಕುಲೆನ ಸೂರ್ಯ ಚಂದ್ರಾದಿ ಕಾಲ ಬರೆ ಮುಟ್ಟೋಗಲ ಎಲ್ಲ ಕಷ್ಟದ ಸಂಸಾರನ ಬರಿ ಮಲ್ಪ ತಾರ ಬರಿತ ಬಂಡಿದ ಬಲ್ಲು ಬತ್ತಾವೆ. ಆ ಬಂಡಿದ ಬಲ್ಲು ಎಂಚ ನಿಖಲ್ನ ಕೈಟ ಬತ್ತದ ಬೈಪಾವೆನ ನಿಖಲ್ನ ಮಾತ್ರ ಇಡೀ ಎನ್ನ ಐನು ಗ್ರಾಮ ಒಂಜಿ ಮಾಗಣದ ಮಾಮಲ್ಲ ಅಧಿಕಾರದ ಸಾರಥ ಮಲ್ಲ ಆಗಲ ಬತ್ತನ ಏಳಪ್ಪ ಬಡದರ ಪತ್ತಪ್ಪ ಬಾಲೆಲ್ಲ ಬದುಕದ ತೇರಿನ ಜುಮಾದಿ ಒಯ್ಪಾದು ಕೊರಿಯಗೆ ಪನ್ಪಾದು ವರ್ಷ ಪನ್ಪಾವಲಿ ಎನ್ನ ಚೌಟೆರೆ ಅನ್ನ ತಿಥ್ಯಂಬಲದ ಸಂಸಾರಗೆ ಆನೆ ಪೊರ್ತು ಬಾರಿ ಪ್ರೀತಿದ ಕೊಡ್ಪುನ ಧೈರ್ಯ ನಿಕ್ಲೆ ಕೊಂಜಿ ಯೋಗ ರಾಜ್ಯ ಕೊಂಜಿ ಭಾಗ್ಯ ಈ ಕಾಲದ ಬಂಡನ್ನು ಒಪ್ಪಿದು ಕೊರಿಯರು ಎನ್ನ ಬಂಡಿದ ಬಲಿ ಮೆಚ್ಚಿನ ಕುಪ್ಪಲ ಯೋಗ ರಾಜ್ಯ ಸಂಸಾರ ಮಲ್ಲ ಹಾಕಲತ್ತನ ಏಳಪ್ಪ ಬಡವೆ ಭಕ್ತಪ್ಪ ಬಾಲಿನಿಗೆ ಮಲೆ ಆದ ಬರ್ತನ ಕಷ್ಟ ಮೈಂದಾದ ಬೆಳಗಾದ ಧೈರ್ಯದ ಪಾಂಡ ಭವ್ಯಚಾಲೆ ಉಲ್ಲಾಸಗಳಿಗೆ ವೈಭವದ ಸೇವೆ ಸಮಾರಂಭದ ಕುರಿತು ಅಮೂರ್ತಗಳಿಗೆ ಮಂಜು ಪೂಜಾರಿ ಬಂಡಿನ ಒಪ್ಪಿಕೊಂಡತ್ತ ಬಂಡಿನ ಒಪ್ಪಿಕೊಂಡ ಒಪ್ಪಿಕೊಂಡೆ ಬಂಡಿಗೆ ಬಲಿವೆತ್ತಿರೋಣ ಬಂಡಿನ. ಅನೇಕ ಸಂಚಾಲಕ್ಷ್ಮಿ ಜಗತ್ತೇ ಿ ಠಠಠಠ ನಿನ್ನ ಕಟ್ಟೆ ಮಣ್ಣು ಮುಖ್ಯಂದು ಕಡಲ್ದ ಪೊಯ್ಯೆ ರಕ್ತ ಮುಖ್ಯಂದು ಬಾಣದ ಬಳ್ಳಿಗೆ ಏನ ಪಟ್ಟಾಂಗು ಕುರಿಯನ್ನಂತ ಏಳು ಏಳು ಜನ್ಮ ಬಗೆಯ ಮುಖ್ಯಂದು ನಿನ್ನ ಪಟ್ಟಾಂಗು ಬೈಕಿ ಚೆತ್ತಿನ ಮಂಜು ಪೂಜಾರಿ ಯಾನ್ಲತ್ತು ನೂಲುಪ್ಪಾಲು ಐನು ಗ್ರಾಮ ಒಂಜಿ ಮಾಗಣಲತ್ತು ಸಾರತ್ತು ಮಲ್ಲಾಕಿ ಏಳಪ್ಪು ಬಡದು ಪತ್ತತ್ತು ಬಾಲೆಲ್ಲ. ನಿನ್ನ ಸತ್ಯದ ನುಡಿ ಸಾಯದ ಗಂಧకు ಬೈಕಿ ಚೆತ್ತಿನ ಧರ್ಮೆಂಚಿನ ಮತ್ತು ಕಟ್ಟಿನ ಪೂರ್ವ ಕಟ್ಟು ಬಂದಲ್ಲ ಈ ಕಟ್ಟಿನ ಕಿನ್ಯತ್ತು ಎಲ್ಲಕ್ಕೆ ಸೂರ್ಯ ಚಂದ್ರಾದಿ ಕಾಲವರೆ ಮೊತ್ತಲ್ಲ ನಡಪಾಲ ಬಡ್ದಿನ ಅತ್ಯಂತ ಆವಡಿಯ ನಿನ್ನ ಮದಿಪುರ ಗೆಲ್ಲಾವೆ ಮಾಯತ್ತ ಮೆರೆಪಾವೆ ಈ ಕಟ್ಟಿಗೆ ಇನ್ನತ್ತು ಎಲ್ಲಕ್ಕೆ ಸೂರ್ಯ ಚಂದ್ರಾದಿ ಗಂಧ ಕಾಲವರೆ ಮೊತ್ತಲ್ಲ ಸುತಿದಾಂತನಕ ಮೆರೆಪಾಲುಗಳಿಗೆ ಬಂತಾವೆ. ಅವದಾರಿಗಂತೆ ಆಳ್ವರ ಕೌಟರ ಉಲ್ಲಾಸದಗಳಿಗೆ ವೈಭವದ ಸೇವೆಯ ಸಮಾರಂಭದ ಕೇಂದ್ರ ಮೆಚ್ಚನ ಪಡುಪುರಂಚತ್ತನ ಮಾಮಲ್ಲ ಘಟತಕಾಲ ಸತ್ಯಯಾನ ಜುಮಾದಿ ಜುಮಾದಿ ಮಂಟೆ ಸುಟ್ಟಿ ಬಟ್ಟು ಎಲ್ಲ ತಾನೇ ಬರಿತಾನು. ರಾಜ್ಯ ಸೇರ್ந்து ಒತ್ತೆ ತಲೆ ಪೂರ್ಣ ಪತ್ತಾದಿಗಳ ಜಿಂಜಾದು ಅಧಿಕೂಟದ ಐತ ನೆರಿಕೂಟದ ಸಿಂಗಾರ ಮುಂಡದ ಮಿತ್ತ ಋತವು ಧಾರಣೆ ಬಂತೊಂದು ಯಾನ್ನಡ ಮಾರಲ್ಲ ವಿಜೃಂಭಣೆದ ಎಲ್ಲ ಆನೆದ ಮೆಟ್ಟು ಮೈರದ ನಲಿಕೆ ಆಗಿದ್ದೀರಿ. ಯಾನ್ನಡ ಲೆತ್ತು ಲೆತ್ತದ ರಾಜ್ಯದ ಪಂಡ ಕೊಂಡಾಡಿದೆ ಯಾನ್ನಡೆಯನ್ನ ಬಡ್ಡಿಯಿಂದ ಬಲಿವೆಚ್ಚಿನ ಮೊಲಕೊಂದು ಬರ್ತಿರಂచెತ್ತನ ಗೊತ್ತಷ್ಟೇ ಅಂದ್ರೆ ಚೌಕರ ಅವು ತಪ್ಪುನಗ ಎನ್ನ ಮಾಮಲ್ಲ ಅಧಿಕಾರದ ಏರಿ ರುಂಡೋನು ಏರಿ ಇತ್ತಿಲಕನೆ ವಜ್ರನು ಬಡೆಸಿದೆ ಮಾಣಿಕ್ಯದ ಕಲ್ಲದೆ ಕನಗೋಟಿ ಗುತ್ತು ಪಾಠಂಚಿತ್ತನ ಗೊತ್ತಂತೆ ಅವು ತಪ್ಪುನಗ ಎನ್ನ ಏರಿ ರುಂಡೋನು ಜಾಪಾದ ಯಾನಿಯನ್ನ ಕಟ್ಟಿದಗಳಿಂದ ಪೂರ್ಣ ಮಲ್ಪಾದ ದೈವಸ್ಥಾನ ಬಂದು ರಾಜಸ್ಥಾನವು ಗುತ್ತು ಸಂಸಾರಡ ನೆಲೆಲ್ಲ ಮುಂತಾಡ ಯಮಲ ಎನ್ನ ಚೌಕರೆ ಎನ್ನ ಒಂಜಿ ರಾಜ್ಯ ಸಮಸ್ತೆ ಸರ್ವೆಲ್ಲಂದು ಸಾರಥ್ಯಮಲ್ಲ ಅಕ್ಲಡ ಬತ್ತಿನ ಏಳತ್ತ ಬಡವೆ ಪತ್ತಂದ್ರೆ ಮಾಲೆ ಸಮಸ್ತೆ ಸರ್ವೆಲ್ಲಂದು ಯಾನ ದೈವಸ್ಥಾನ ಬಂದು ರಾಜಸ್ಥಾನ ಪೂರ್ಣ ಮಲ್ಪಾದ ಬತ್ತು ಚಿರ್ತನ ಪುಸ್ತುರು ವಿಷ್ಣು ಕೊಪ್ಪೆ ಚಿತ್ತತಂತ್ರೆ ದರ್ಶನ ದೋಷನ ವಿಶ್ವನ ಬರ್ತನ. ಓ! ಬಿಟ್ರೆ ನನ್ನ ಮಾಮಲ್ಲ ಅಧಿಕಾರ ತಂತ್ರಸ್ಥಾನ ಇದೆ. ನಾನು ಆಳ್ವರೆ ಜಾನಜಾ ಶೆಟ್ಟರ್ ದಾನ ಪಟ್ಟೋಡಿ ತಂತ್ರ ಐದು ಗ್ರಾಮ ಒಂಜಿ ಮಾಗನಡೆ ಉಂಡಾದ ಬಸವನ ಮಾಯೆಯಾದರೆ ಜಗತ್ತಿಡು ತುಳುವ ನಾಡಿಡು ನಾನು ಜಾಗೆ ಜಾಗೆ ಏತ್ತ ಇದ್ದೆ. ಮೂಡಾಯಿ ಬೈಲ ಜಾವಡಿ, ಬಡಕಾಯಿ ಸಾಂತೂರ ಜಾವಡಿ, ಪಟ್ಟಾಯಿ ಪಡ್ರೆ ಜಾವಡಿ, ಉಡಾಯಿ ಚಿತ್ತಬೆಟ್ಟು ಜಾವಡಿ. ಏ ನಡು ಚಿಟ್ಟಬೆಟ್ಟು ಜನರ ತಾರ ಆನೆಯನ್ನ ಅಧಿಕಾರ ಪಟ್ಟ ಮಾಜ ಮಠಲೆ ಮಾಣಿಕ್ಯದ ಕಲ್ಲೇ ಪಟ್ಟ ತಾರಬೇಕು ತಾನಡೆ ತುಳುವ ನಾಡಿಡು ದೇವರನ್ನು ನಂಬೊಟ್ಟು ತುಂಬ ಆದಿನ ದೇವರಲ್ಲ ಏಳಿ ಮೇರೆ ಒಂದು ಬರ್ತದೆ ಮಾಯೆಯ ಬರುತ್ತೆ. ತುಳುವ ನೆಲಕ ನೂರುಪಾಲ ಬ್ರಹ್ಮ ಸಭೆಗೆ ಬರೊಟ್ಟ ತುಂಬ ಯಾನು ದೇವರ ದೈವ ಅದು ದೇವರು ಬರ್ತನ ಮಾಯೆ ಅಪಂಡ ಈ ನದಿತ ರಾಜನ್ ದೈವ ಆದ ಮೇರೆವರು ಗೋಡೆಗೆ ನನ್ನ ರಾಜಾಲಂತನ ಕಾವು ಮೇರೆದ ಬರ್ತನ ಮಾಯೆಯಾದ ಪೂಜನೆಯ ಪಂಚಾಲಿನಾಗಾಯಿ ಎಂಕ ಆವರ್ತಕ್ಕವಾಯಿನ ಚಿತ್ತನ ಜಾಗೆ ಜಾಗೆ ನಿರ್ಮಾಣ ಮಮಲ್ಲ ಅಧಿಕಾರದ ಮೇಲೆ ಐದು ಗ್ರಾಮ ಒಂಜಿ ಮಾಗನೆಯನ್ನ ಗೋಡೆಗನ ಮಂಜೊಟ್ಟಿ ಮಾರನ್ನ ಕೈದು ಏಳೆತ್ತಿ ಕೊಡಿ ಹೊಯ್ತಿ ಬನ್ನಿ ಪಾಪೆ ಬನ್ನಿ ಒಲಕೊಂದು ಅಂಚಿನ ಆಯೋಗ ತುಳುವ ನಾಡದು ದೈವಸ್ಥಾನದು ಕಲಿತೂಗುನ ಕಲ್ಲಿಸಿಂದ ತಾರಬರಿತ ಮಣ್ಣು ಮಾತ್ರ ತಾನೆ. ಎನ್ನ ಸಾರವೆತ್ತ ಮತ್ತು ಅವು ನಾನಾದು ತೋಡಿ ಅರೆ ಬಲಿತೂತನ ಕಲ್ಲಿತ್ತೆ ಎನ್ನ ಸಾರವೆತ್ತ ತಾನ ಅಂತಾರೆ ಅಂದ್ರ ಅಂದ್ರ ಅಂತರ ಅಷ್ಟೇ ಅರೆ ಅದೇ ಅಪಂಡ ನನ್ನ ಐರೋರು ನೇರೋರು ನೆಕ್ಕಿ ಸಾರೋರು ಪಟ್ಟು ಸಕಲ ಬಿಂತ ಅವಳ ಕಟ್ಟು ಆ ಒಂದು ಎರಡು ಪಕ್ಷ ಇಲ್ಲೇ ಕೊಟ್ಟು ಮಾಡಿ ಹಿರಿಯ ಬಾರಿ ಕರ್ತವ್ಯ ದೇವರಜ್ಞಾದ ಸಾಧನ ಪ್ರಾರಬ್ಧ ಕರ್ಮಾನುಸಾರ ಮಂತ್ರಸ್ಥಾನ ಏನಾದ ಅಸಾಧ್ಯ ಆದ ನಾನು ಸರಿಯತ್ತೆ ಅಸಾಧ್ಯ ಆದ ರಾಜ್ಯ ಎಂಬ ಗೊತ್ತು ತಾನ ಮಾಯಾ ಈ ಗೊತ್ತು ನಂಗೆ ಪೂರ್ವಜರ ಗೌರವ ಅದೇ ಅವತ್ತ ಈ ಗೌರವ ಏನಲ್ಲ ಅಂತ ಮನುಷ್ಯ ಮಾತ್ರ ಈ ಮೂರುಪಾಲ ಬ್ರಹ್ಮದ ಮಾತ ವಿಷಾಮೃತವನ್ನು ತಿಳಿಸಿಕೊಳ್ಳ ಅಂತ ಅಪಣ್ಣಮಾಯ ನಿನ್ನಡ ಮಾಮೂಲ ಅಧಿಕಾರ ಪಟವೇ ನಿನ್ನ ಪಟವೇ ಪಂಪುನವು ಅಮೃತಲ ನಿನ್ನಡನೆ ಜಲ ನಿನ್ನಡನೆ ದುಷ್ಟರಿಗೆ ವಿಷ ಶಿಷ್ಟರಿಗೆ ಅಮೃತ ನಿನ್ನ ಮುಟ್ಟೋಡೋಕೆ ರಾತ್ರಿ ಕೊಟ್ಟ ಎನ್ನ ಮುಂದೋಡು ರಾತ್ರಿ ಕೊಟ್ಟ ಒಂದು ದೃಷ್ಟಿ ಕೊಟ್ಟ ಬೊಕ್ಕೊಂದು ಕೊಟ್ಟ ಕೊಟ್ಟ ಧರ್ಮಾತ್ಮನಿಗೆ ದೃಷ್ಟಿ ಕೊಟ್ಟ ಅಧರ್ಮಿಗಳಿಗೆ ಕೊಟ್ಟ ಕೊಟ್ಟ ಭಕ್ತನ ಕಟ್ಟಿಗೆ ಪಡೆ ಒಂದು ಭಕ್ತನ ಯಾರು ಬಲತ್ತ ಮರಿಕಿಂದ ಕೊನೆಯ ಸಂಘ ಮಾಡಿ ಎಡತ್ತ ಮರಿಕಿಂದ ಕಲಿಯ ಸಂಘ ಮಾಡ ಪಡೆ ಒಂದು ಭಕ್ತನ ಮಾಯೆಯಾದರೆ ಅವನ ಅಂಚಿತ್ತಿನ ನಿಜವಾದ ಅಮೃತದ ನಿಜವಾಗಿಟ್ಟುಕೊಂಡ ಎಡತ್ತ ಬೇಕ ಪಾಡಲದು ಮಾಡಿ ನಿನ್ನ ಕೋಪದ ಜಕ್ಕೆಂದೇ ಕೇಳಿಸುತ್ತಾರೆ ಬಲತ್ತ ಮೇಲ ಅಮೃತದ ತಿರುವಿರನು ರಾಜ್ಯವು ಬದುಕಲ್ಲ ಕೆಟ್ಟಿ ಆವರ ತಂತ್ರ ನಿನ್ನ ಬದುಕುತ್ತಿದ್ದ ಆಯಸ್ಸಾದ ಈ ಕಟ್ಟ ಧೂಳಿಸತ್ರ ಕಾಲವನ್ನು ನಡಪಾದರೆ ವಿಶ್ವ ತಟ್ಟುಪಾದ ಆಳ್ವರೆ ಜಾರ್ ಬಿಟ್ಟು ಸಂಸಾರ ಮೇಲೆಲ್ಲ ಚೌಟರೆ ರಾಮದಂತ ಸಂಸಾರ ಧರ್ಮಾರು ಸಂಸಾರ ಮಂಜು ಪೂಜಾರಿಯೇ ಕೋಡ್ಲ ತನ್ನ ತಾರಮರಿ ಉಂಜಿ ರಾಜ್ಯ ಸಮಸ್ಯೆ ಸರ್ವಲ್ಲ ಭಾರತವಲ್ಲ ಅಕ್ಷರಸ್ಥನ ಏಳಪ್ಪ ಕೊಡದರೆ ಪತ್ತಪ್ಪೆ ಬಾರರು ಸಮಸ್ಯೆ ಸರ್ವಲ್ಲ ಅಸ್ತಮಾನಾಯ ಚತ್ತನ ಬಾಲ ಭಾಸ್ಕರ ಉದಿಪುಗ ಬೈಕರಿಯೇ ಸೂರ್ಯೋದಯಗೆ ಮೋನೆ ಪಾರ್ದೆ ಪಟ್ಟಾಯಿ ಗಂಗೆಗೆ ಬೆರಿಪಾರ್ದೆ ತುಂಟಿ ಒಟ್ಟು ಜನ ತಾರ ಬರಿತ ಮಣ್ಣಿಗೆ ಬಳತಕಾರ ಉಂಗುಸ್ತ ಉಂಟೆ ರಾಜ್ಯದ ನಿಗ್ಲೇನ ಸಿಂಹಾಸನದ ಕಟ್ಟೆಡುಕುಲ್ಲಾದೆ ಉಂಡಾದ ಭಕ್ತನ ಚಿತ್ತಯಾನ ಪರತ್ಯನಿಗೆ ಎತ್ತ ಬರ್ತೇನೆ ತೋಟ ಎತ್ತ ಪಲ್ಲನೇ ಬಚ್ಚ ದೇಶ ಬಚ್ಚ ಮುಡಿ ಕೊನೆ ನಗ್ಲೇನ ಕುರುತು ಕೊನೆಯ ಗೊತ್ತಿದೆ ಕುರುಟು ಕೊನೆ ನಗ್ಲಿನ ಮುಡಿ ಕೊನೆಯ ಗೊತ್ತಿದೆ ಕತ್ತು ಚಿತ್ತಯ್ಯನ್ನಂತೆ ನೂರು ಪಾಲಿಗೆ ಪುಷ್ಪ ಪೂಜ ಕಾಯಿ ಕೊಂಡ ಗೊತ್ತು ಗೊತ್ತು ಮಾಡುತ್ತಾನ ಬಟ್ಟ ಅಂತಗಲ್ಲ ರಾಜ್ಯವು ಭೂಮಿನಲ್ಲಿ ನಿತ್ಯ ಸಮದಾರಿಕೆನೇ ಸಮದಾರಿಕೆಂತೆ ಕುಂಚ ಬದಿನ ಚಿನ್ನಲ್ಲ ಮಾಶೇಷ ಇವರಿಯೇ ಯುಗ ಯುಗೊಟ್ಟು ಬತ್ತದ ಬಗೆ ಬಗೆಟ್ಟೆ ಏಕಲ್ಲ ಮನೆತನದ ಮರ್ಯಾದೆ ಒದಗಾದು ಚಿತ್ತ ಈ ಪ್ರತಿಮಾನಕ್ಕೆ ಬತ್ತೊಂಡ ಪ್ರತಿಮಾನಕ್ಕೆ ಬೇತತ್ತು ಕಠಿಣ ರೂಪ ಬೇತತ್ತು ಏಕಲ ಮನೆತನದ ಮಣ್ಣದ ಮರ್ಯಾದೆಗೆ ಒಡಕಿದ್ದಾದ ಲೆಕ್ಕ ಒಡಟಾಕಿಕೊಂಡ ಸಮದಾರಿಕೆ ಪట్టుನರಿಕತ್ತೆ ಸಮದಾರಿಕೆ ಪట్టుನರಿಕೆ ಅವರೇ ನಿಗಲ ಮನೆತನದ ಮರ್ಯಾದೆಗೆ ಜಾಮಾನದ ಕಾಪುತ್ತಿಗೆ ಆದರೆ ನಾನು ಹೇಳಿ ನಾನು ಚೌಡ್ತೇನೆ ಎಲ್ಲ ತಿಳಿದು ಗೊತ್ತಾಗಿದೆ. ಮರಣ ಮನುಷ್ಯ ಮಾತ್ರ ನಿಗ್ಲಿಕ್ಕೆ ರಡ್ಡು ಕಟ್ಲೆ ದಾನ ಬಿಟ್ರೆ ಮಕ್ಕಳ ಕಟ್ಟು ಅಳಿಯ ಕಟ್ಟು ತಾನೆ ಅಪ್ಪಗ ಕಟ್ಟು ಎಲ್ಲ ಕೊಟ್ಟಾವು ಕೆಟ್ಟಾವು ಮಾಯೆಯಾನ ಕೊಟ್ಟಾವೆ ಅದೇ ಅವೇನ ಅವೇನ ಅವೆತ್ತೆ ಅಪಗಮಾಮಲ್ಲ ಅಧಿಕಾರದ ಮಾಯಾ ತಾರ ಬರಿತ ಸ್ಥಾನದ ಕಟ್ಟಗನ್ನ ಅಚಾರ ತಪ್ಪೆರ ಗುಟ್ಟಿದೆ ತಾನೇ ಬಂಗಾರದ ತಲಪಟ್ಟ ಏರಿನ ಮಾಯ ಆರಮುಡಿಯಂತ ಪಟ್ಟದಾರೆ ಮಾಮಲ್ಲ ಪೊರ್ಲುಗೋಳಿಗೆ ಜೀರ್ಣೋದ್ಧಾರ ಹೋಗ್ತಾರೆ. ಪಾತಾಳ ಗಂಗೆ ಲಕ್ಕಾಯ, ಪಾತಾಳ ಗಂಗೆ ಲಕ್ಕಾಯ. ನಿಖಲ ದೋಷ ನಿಖಲ ಕನ ನೀರಿಟ್ಲ ಪಾತಾಳ ಗಂಗೆ ಜಕ್ಕಾಯ ತಾನೇ ತಾನೇ ಅಲ್ವರೆ ಇದ್ರೆ ಯಾರು ಬಚ್ಚುಡ ತಾನೇ ಜಕ್ಕಾಯ ಚಿಂತೆ ಉಡುಪಾಯ ಎಂಚ ಮಲ್ಪೋಣ ಎಂಕುಲೆಂಚ ಮಲ್ಪೋಣ ಈ ಎಂಚ ಒಲಕನ ಯೋಜನೆ ಹೊಸ ಕೊಡಿಕಲ್ನ ಕೈಕ್ ಆಟನ ಪುಗೆಲಿಗೆ ಬೇಲೆ ತಾನೆ ಒಂಜೆಕ್ಕಲ ಒಂಜಿ ತೇರಿಂದ ಒರ್ಮ ತೆರಿಯಲ್ಲ ಅದೇ ಒಂಜಿ ತೇರಿಂದ ಒರ್ಮ ತೆರಿಯಲ್ಲ ಈತಲ ಬೋಡ ಎನ್ನ ಜುಮಾದಿನ ಪಂಚಾಂಗ ತಾನೆ ಸೂರ್ಯನ 5 ಗ್ರಾಮ ಒಂಜಿ ಮಾಗದ ಪಂಚಾಂಗ ಕಟ್ಟಿ 5 ಗ್ರಾಮ ಒಂಜಿ ಮಾಗದ ಪಂಚಾಂಗ ಕಟ್ಟಿ ಬೋಡತ್ತೆ. ಪಂಚಾಂಗ ಕಟ್ಟಿದ್ದಿಂದ ಕೊಡಿಮರ ಉಂಟುಲೆ, ಗೋಪುರ ಉಂಟುಲೆ, ಅಂಗಡಿ ಉಂಟುಲೆ ಉಂಟುಗತ್ತೆ. ನಿಗಲ ಕನ್ನದ ಕಡದಕ್ಕ ಒಚ್ಚಾಯ ಸೂಯಿನಾಯ ತೂದು ವೆಚ್ಚನ ಕೇರ್ನಾಯ ಕೇರ್ದು ವೆಚ್ಚನ ಪಂಪುನಂತ ನಿಗಲ ಕಾಯ್ದ ಪೊರ್ಲುಡು ಜಯ ಜಯ ಅನ್ನುವ ಯಾನ ತಂದೆ ಬೇತೆ ಯಾನ ತಂದೆ ಅದೇ ಅಪಗ ಎನ್ನ ಸಂಸಾರದ ಬೋಡು ಬೋಡ ಆಚೆ ನಿಗಲ ಕಾಯ್ದ ಮಾಡ್ತಾರೆ. ಜುಮಾದಿಯ ಎಂಚ ಬಪ್ಪ ಒಂದು ಯೋಚನೆ ಇತ್ತು. ದಂಡದ ರಾಜ್ಯಗಳ ಪೋಯಾರು ತೆರಂಗ ಬರ್ತದೆ ತಾನೇ ಹೇಳಿದ್ರೆ ತಾನೇ ಚಿತ್ತಂಬಲ ಸಂಸಾರ ಇಲ್ಲ ತಾನೇ ಚೌಕ್ತಾರೆ ಹೋಯ್ತಾರ. ಅದೇ ಕಡಲ ಬರಿ ಹಿಡಿದು ಬರ್ತೇನೆ ಸಮುದ್ರದ ಕುಡಮುಟ್ಟದ ರಾಜ್ಯದ ಕಪ್ಪ ತತ್ವವೇ ಬಂತೆ ಒತ್ತೆ ಕನ್ನಡ ಕಡದಕ್ಕ ಗುಡಿಯಾರು ಅಪ್ಪ ಏಟು ಬರ್ಪುಂಡ ಎಂಟುಲ ನನ್ನ ಎಂಚ ಮಲ್ಪವನ ಮಲ್ಪ ಎತ್ತ ಏನು ಬರ್ಪ ಎತ್ತ ಏನು ಅದೇ ಮಲ್ಪಾಯ ನಿಗಲ ಕೈ ಕೊಟ್ಟು ಪಡಿಗೆ ನಡಪಾಯ ಆಲ್ವರೆ ಎನ್ನ ಮಾಯದ ಕಟ್ಟು ತಾರ ಬರಿಸಿ ಎನ್ನ ಅಡಿಪಂಚಾಂಗ ಮೇಲ್ಮುಕ್ಕಿಗೆ ಮೇಲ್ ಮುಗುಲಿ ಅವು ಏರ್ನಲ್ಲ ಅಲತೆ ಕೊಡ್ತದ ಎತ್ತಿಯ ಎನ್ನ ಅಡಿಪಂಚಾಂಗ ಏರು ಮಾತಿನ ಗೊತ್ತು ನನಗೆ, ಮೇಲುಚ್ಚಿಗೆ ಏರು ಮಾತಿನ ಗೊತ್ತು ನನಗೆ, ಎನ್ನ ಆಯದ ಕಲ್ಲು ಏರು ರೀತಿನ ಗೊತ್ತು ನನಗೆ ಗೊತ್ತು. ಆಜ ತಪ್ಪ ಬಗ್ಗೆ ಬಂತೆ ತಾನೇ ಬಂತಾನೆ ಅವೇನು ಆಜ ತಪ್ಪ ಬಗ್ಗೆ ತಪ್ಪಾಯರ இப்படு அந்த சர்வகுலா ತೀರ್ಮಾನ ಕೊರಿಯ ಅಧಿಕಾರದಲ್ಲಿ ಮಲ್ಲ ಸಂತೋಷ ತೆಲಿಕೆ ಹೋಗ್ಬರ್ತೀನಿ ಅಂತ ಇಟ್ಟುಕೊಳ್ಳುಡು ಗಾನಗೂ ಕೊರಿಯ ನಿಖಿಲೇನಿ ಅನಂತ ಈ ಕಾಲುಡು ತಡಿಪಾಯತ್ತೆ ಅಲ್ವೇನೆ ಯಾರು ಸೆಟ್ಟಲೆ ಜಾನ್ ಪಟ್ಟೋಡಿ ಬಿಟ್ಟು ಸಂಸಾರ ಅದೆಲ್ಲ ಸಂಸಾರ ಚೌಚರೆ ಚಾರುತಟ್ಟ ಸಂಸಾರಡ ದರ್ಬಾರ ಸಂಸಾರ ಎಲ್ಲ ಒಂಜಿ ರಾಜ್ಯ ಸಮಸ್ಯೆ ಸರ್ವೆಲ್ಲಂದು ತಡಿಪಾಯ ತಡಿಪಾಯ ನಿಖಿಲೇನು 7 ದಿವಸ ತಾನು ಇಟ್ಟದ ಎಲ್ಬನಿತ ಕಾಪರ ಏನ್ ಇನಿತ ದಿನ ನಿಖಿಲೇನ ತೆಲಿಪಾಯಿ ತೆಲಿಪಾಯಿ ಅವರೇ ಅನೇಕ ಪೊರ್ಲಾನ ಭವ್ಯ ಇಡಗಿಯನ್ನು ಮುಕ್ಕಾಲುವಾಗ ಬೇಲಾಯ ನನದ ಎನ್ನ ಪಡವುದೇ ಕೆಲಸ ಎನ್ನ ಅಪದ ಈ ಕಾಲದ ಉತ್ಸವ ಇಲಾಮಯವಾಯಿತು ಮೊದಲ ಎನ್ನದು ಏರೇರನ ಎಂಚೆಂಚ ವಾವ ಕೊಟ್ಟು ಏರೇರನ ಯಜಮಾನಿಗೆ ಮಲ್ಪ ಮಲ್ಪದೈಕ್ ಪೂರ ತೀರ್ಮಾನ ಬೊಕ್ಕ ಬರ್ತೆ. ಅದೇ ಬೊಕ್ಕ ಮದಿಪ್ಪೆ ನಿಗುಲುಲ್ಲಾರು ನುಡಿಯರ ಯಾನುಲ್ಲ ಆ ನ್ಯಾಯಗಳ ಕಡೆ ಉಂಟು ಪನ್ಪ ಯಾನು ಎಗ್ಗೆಗಳ ಬಿಲ್ಲೆಗಳ ಬೇರೆಗಳ ತೆಗಲೆಗಳ ಏರೆಲ್ಲ ಈಗ ಮಾತೆರೆಲ್ಲ ಮಾನ ಇರಲ್ಲ. ಅದೇ ಬೇರೆಗಳ ಮುಂದ ಇರಬೇಕು ಮಾತೆಲ್ಲ ಸಂತೋಷದಾಗ ಕೊಡಿ ನಾಡಿ. ಅದೇ ಅಪ್ಪಗ ನಂಗ ತೆಲಿಕೆ ಸಂತೋಷದ ತೆತ್ತೊಂದು ತೆಲಿಕೆ ಎಲ್ಲ ಬೈನಿಗೆ ಮತ್ತು ಆದರೆ ಬಟ್ಟೆ ಬೇರೆ ಬೇರೆ ಗೊತ್ತೇ ಕೊಡ್ಜ ನಾನೇ ಚೌಟೆ ಎಂಟು ಸಂತೋಷದಾಯ ಗೊತ್ತುಂಡೆ, ಎಂಟು ಸಂತೋಷದಾಯ ಗೊತ್ತುಂಡೆ. ಆದರೆ ಮುಖ್ಯ ಬರ್ತಿತ್ತು ನನ್ನ ಮೇಲೆ ಅಲ್ಲ ತಾನೇ ಧರ್ಮರಾಯನ ಗರ್ಭಾಯ ತಾನೇ ಯಾರು చెప్తాರೆ ದಾನೆ ಪಟ್ಟೋಡಿತ್ತು ಅಂತ ಓ ಇತ್ತನ ಬಾಲೆ ಎಂಟ ಇತ್ತನ ತಾನೇ ಧರ್ಮರಾಯನ ಕಲ್ಪ ತರೈತಿನಂಚಿತ್ತನೆ ನೇಲೆಂಬುದು ಸ್ಥಿರಮಲ್ಪ ತಾನೆ ನೇಲೆಂಬ ಸಂತ ಖಾಲಿ ಸ್ಥಿರಮಲ್ಪ ಇದು ಮಾತ್ರ ಸುಳ್ಳುಗಳ ಬೇರ್ಲವಾಗಿತ್ತು. ಅದೇ ಅಪ್ಪಗ ಈ ಕಾಲಕ್ಕೆ ಯಾನ ಬೇರೆ ಬರಿ ಎತ್ತೆ ಎಪ್ಪಲ ಕೇಂದ್ರ ಯಾಯಿನ ಬೇರೆ ಬರ್ತದೆ ನೇಲೆಂಬದ ಬೇರೆ ಬರಿಯ. ಅಪ್ಪಗ ನೇಲೆಂಬದ ಬೇರದ ಋಣ ಪುಟ್ಟುವೆ ಬೇರೆ ಮುಗಿದಿಗೆ ಕಕ್ಕಾದ ಬೆಕ್ಕಿನ ನೂಲುಪಾಲ ಬ್ರಹ್ಮದನ್ನು ಕುಲ್ಲಾದೆ ತಂತಿರ್ದಾರ ಜೀವೊಂದು ಯಾನು ಎನ್ನ ಸೋಮನಾಥಗಲ ಎನ್ನ ಬೇಟಿದ ಮೂಲ್ಯವನ್ನು ಕಬೆ ಬಾತೆ ಅದಾವತ್ತೆ ಅವೇನು ಮರಂಕನ ನಿಕ್ಕೆಲ್ಲ ಪಾಡ್ದು ಯಾನು ಎಂದು ಭಾಷೆ ಕೊಟ್ಟೆ ತೀರ್ಮಾನ ಮಲ್ಪಾವೆ ಇತ್ತೆಂಚ ಬಂಟೆ ದಾದಾಗುನು ಲಕ್ಕುಜರು ತುಂಬಾನೇ ಸೌಕರ್ಯ ಯೋಗ ಕಾಟದೇ ಗೊತ್ತು ತಾನೇ ಆಡಿದರೆ ತಾನೇ ಜಾಸ್ತಿ ತಾನೇ ಪಟ್ಟೋಡಿ ಧೈರ್ಯ ನಿಗಮ ಯಾರೋಡು ಎನ್ನ ಬೊಲ್ಲಿನ ಮುಗ ಬಾಲಕ ಕಳೆದು ಕೊಟ್ಟಿಲ್ಲ ನಿಖಿಲೆಗೆ ನೇಲೆ ಸಂಕಟ ಐದು ಒಬ್ಬ ನಿಖಿಲ ಚಾವಡಿ ಪುಣ್ಯನ ಅದೇ ಆ ಕೊಡ್ತದನ್ನ ನೀನೆಂದು ಐದು ಬೊಕ್ಕ ಸಣ್ಣ ಬಟ್ಟೆ ಬೇರೆ ಶ್ಯಾಮ ಮರಣ ಮರಣ ಮರಿಕದಿಲ್ಲ ಯಾಕೆ ಬೇರು ಬರಲಿಲ್ಲ ಅನಾದಿಕಾಲ ಇನ್ನೊಂದು ಸರ್ವಾಯನ ಸರ್ವನ್ಯಾಯ ತೀರ್ಮಾನ ಅಂದರೆ ಆಯೋಡಿಯಾಗದು. ಅದೇ ಮಗ ನಿಖಲ್ನ ಬಟ್ಟಿ ನಿಖಲ್ನ ಚಾವಟ್ಟಿ ನಿಖಲ್ ಕಾಪನಾಯಿ ನಿಖಲ್ನ ಠಠಠಠ ಕಲೆಗಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುಲೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಬಾರಿ ನಿಶ್ಚೆಡು ಬಾರಿ ನಿಯಮಡು ಈ ಪೊರ್ತುಡು ಉಗ್ರಡಾದ ಭಯ ಪುಟ್ಟಾವಡ ಈ ಈ ಅಭಯನು ಕೊರಡುತ್ತಿನಾಯೆ. ಓ ಓ ಓ. ಓ ಓ. ಹೋ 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 ಓ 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 ಹೋ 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 ಹೋ. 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 ಟೇಬಲ್ ಹೋ ಹೋ ಹೋ. ಹೋ ಹೋ ಹೋ. ಹೋ. ಹಾ. ಆ ಪಡೆಯಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುವೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಮಾವೇರಿ ಗಂಗೆನ ನೀದ ಸುತ್ತಗು ಸಾರ ಚಿತ್ತುಲು ಜೊತೆಯಾಗಿರ. ಮಾಮೇರಿ ಗಟ್ಟನ ಜತದ ಬತ್ತಿನ ಭಾರ ಕಡಲ ಸಿರಟ ಕರೆದರ. ಸಂಪುಲ್ಲ ಜಾಗೆ ಒಯ್ ಪುಲ್ಲ ಸೀಮೆ ನೀರುಗಲ ನಿರಲುಗಲ ಇನಿಯಾಗಿ ನಂಜಿ ನಾಡಗ ಚಪ್ಪಡು ನೆಲೆಕಳನ ಮೆರವುಡು ಹೋಮನೆ ಮನು ಪಡೆವುಡು. ಕಂಜಿ ಕೈ ಕಂಜಿ ಬೊಳಸಳೆ ಭಾಗ್ಯೋನು ಪೆಚ್ಚಾದು ನಮ ಕಾಪೊಡು. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಮಂಜಟ್ಟಿ ಮಾರ್ಲಿರು ಆತಿಥ್ಯ ಕಂಬ್ಲಡು ಬಿರ್ದುದ ಗಡಿಕಾರರು. ನಾಡಾರಸು ಸರ್ವ ಮಾಗಣೆ ಸೇದ್ ಮಂಜು ಪೂಜಾರ್ಲೆ ಪೂ ಪೂಜನೆ. ಸಾನುಂಗರಾಮನೆ ಪಾಪೆ ಬಂಡಿ ಒಯ್ಪಿ ಬಂಡಿಯ ಕಾಲೊಡು ಪಡೆಯಿನ ಸುಗ್ಗಿ ಸಂಕ್ರಾಂತಿಗ ಕೊಡಿಗೇರಿ ಕಿರಮ ಬಿಸುಕುತಾರ ಬರಿತ ಬಂಡಿ ಬಲಿ ನೇಮ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಏರಿಪ್ಪಿ ಕೊಡಿ ಒಯ್ಪಿ ಬಂಡಿ ಪಡೆಯಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುವೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನಿದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನಿದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ನಾಡಿದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆ ತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದ ಕೇಳಲೆ. ಏರಿಪ್ಪಿ ಕೊಡಿ ಒಯ್ಪಿ ಬಂಡಿ ಪಡೆಯಿನ ಸತ್ಯ ಕಲನಿಲಿತ ಸೆಲೆ ಸುಗಿಪುವೆ. ಐನ ಗ್ರಾಮ ಒಂಜಿ ಬೇಜಾರ ಮಾಗನದ ಮಾಯೊಲೆ ಕತೆ ಕೇಳಲೆ. ಕಣ್ಣ ಪಾಪನು ಕಳೆದ ದುನ್ನ ಭೂಮಿದ ದೈವ ಮಣ್ಣ ಸಗತಿಗ ಮದಿಪುಲೆ. ಈ ತುಳುವ ಬಲಿ ನೇಮ. ಈ ತುಳುವ ನಾಡುದ ಜುಮಮಾದಿ ಬಂಟೆರೆನ ಕಾರ್ಣಿಕದ ಕಲೆತಾನಿಲೆ. ಶುಂಠಿ ಬೊಟ್ಟು ಜನನ ತಾರ ಬರಿಯಾದೀಡು ನೆಲೆಯಾಗಿ ಪದಕೇನಲೆ. ಏರಿಪ್ಪಿ ಕೊಡಿ ಒಯ್ಪಿ ಬಳ್ಳಿ ಪಡೆಯಿನ ಸತ್ಯ ಕಲೆ ನಿಲಿತ ಸೆಲೆ ಸುಗಿಪುವೆ.